Guys, ಎಂಚಲ್ಲರ್ ಮಾತಿರ್ಲ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿತ ವ್ಲಾಗ್ದ ವಿಶೇಷತೆ ದಾದ ಪಂಡ ಯಾನು ದುಬೈಗ್ ಪಿರ ಪೋವೊಂದುಲ್ಲೆ. ಇಜ್ಜಿ ತಿಂಗೊಳ್ದ ರಜೆ ಇತ್ತಂಡು ಎಂಚ ಪೋಂಡು ಪಂದೇ ಗೊತ್ತಾ ಒಂದಿಜ್ಜಿ. ಆಂಡೆ 1 ಗಂಟೆಗೆ ಫ್ಲೈಟ್ ಅಂಚ ದುಬೈ ಕೊಂಡ್ರೆ ಯಾನು ಪೆಲಕಾಯ್ದ ಪಚ್ಚಿಲ್ದ ಫ್ರೈ ಮನ್ಪೊಡೊಂದುಲ್ಲೆ ಐಕ್ ಪಪ್ಪಡ ಪೆಲಕಾಯ್ದ ಪೆರ ಪಂಡೆ. ಪಪ್ಪ ಪೆಲಕಾಯಿ ಮೂರೊಂದುಲ್ಲೇರು ಫ್ರೈ ಮಾಡ್ತಾರೆ. ಕಾಯಿ ಎಂಕ್ ಪೆಲಕಾಯಿ ಪಂಡ ಮಸ್ತ್ ಇಷ್ಟ. ಅಂಚ ಅಂಡ ಎನ್ನ ಬ್ಯಾಡ್ ಲಕ್ ಪೆಲಕಾಯಿ ಪರ್ಂದೆ ರಾತಿಜಿ ಪೂರ ಕಾಯಿ ಉಂಡು. ಒಂಚೂರು ನನಲ ಊರುಡಿತ್ತದ್ವೆಂಡ ಪರ್ಂದದಿನ ಪೆಲಕಾಯಿ ತಿನ್ಪುನ ಭಾಗ್ಯ ಇತ್ತಂಡೆ ಅವು ಭಾಗ್ಯ ಎಂಕ್ ಇಜ್ಜಿ. ಅಂಚ ಫ್ರೈ ಮನ್ಪರೆ ಕಾಯಿ ಪೆಲಕಾಯಿ ತಿಕ್ಕಿನಿ. ಕೈದ ಪಚ್ಚಿಲ್ದ ಫ್ರೈ ಮನ್ಪರೆ ಇಂಚ ಎಲ್ಲಿಯ ಮೂರೊಡು ಕಾಯಿ ಇತ್ತು ನನ್ನೆಲ್ಲ ಟೇಸ್ಟ್ ಇಪ್ಪುಂಡು. ಇಂಚ ಎಲ್ಲಿಯ ಮೂರೊಡು ತೊಲೆ ನಿಕ್ ಮಡಿಯಲಡು ಚಕ್ಕ ಬರ್ತದನ್ ಪನ್ಪೇರು. ಯಾನಿ ಎಲ್ಲ ದುಬೈಗೆ ಪೋಪುನ ಪಂಡು ಅಮ್ಮ ಇಂಕ್ ಮರವಾಯಿ ಬಸಳೆ ಕೋರಿ ಸುಕ್ಕ ಕೋರಿದ ಕಜಿಪು ಬೊಕ ಸೇಮಿಗೆ ಮಲ್ದೆರ್ ಎಲ್ಲ ಪೋಪುನ ಪಂಡು ಗಮ್ಮತ್ ಮಲ್ದೆರ್ ಅಮ್ಮ ಇಂಕ್. ಬೈಯಗ್ ಯಾನು ಬೊಕ ಎನ್ನ ಕೋರಿ ಪೂಂಜೆ 2 ಜನ ಸೇರ್ದು ಒಂಜಿ ಅವೇ ಪೆಲಕಾಯಿ ಫ್ರೈ ಮಂತೊಂದುಲ್ಲ. ಇಂಕ ಬೋರ ಅಂದಿತ್ತುಂಡು ಐಕೆ ಆಯನ ಗೂಡರ್ಲ ತಂದು ಬರ್ತೀನಿ ಆಯೆಲ್ಲ ತೂವಡ್ ಪಂದ ಆಯ್ ತೂಂಕೊಂದುಲ್ಲೆ ಭಾಷೆ ಜನ್ನಾಯಿ ತೂಲ ಎಂಚ ಮನ್ಪುನ್ ಪಂದು ಎಡ್ಡಾಪುನ್ ತಿನಿಯರ ಕರ್ಕುರ್ ಪಂದು ಗೊತ್ತುಂಡ ಐ ಮಂಗೆರ್ಲಕ ತೂವೊಂದುಲ್ಲೆ ದೇ ಅವು ಅಂಚ ಕಟ್ ಮಂತಿನೇನು ಇಂಚ ಬೊಕ ಎಡ್ಡೆ ಟೇಸ್ಟ್ ಆಪುಂಡು ತಿನಿಯರ. ದುಬೈಡ್ ಮಾತ ಊರುಡ್ದು ಬನ್ನಾಗ ಮಾತೆರ್ಲ ಅಂದಿನೇ ಕನಪುನಿ. ಅನ್ನದನಿ ಕಾಂಡೆ 5 ಗಂಟೆಗೆ ಲಕ್ಕಿ ಆಪಂಡ 1 ಗಂಟೆ ಫ್ಲೈಟ್ ಇತ್ತು ನಂಡ ಬೇಗ ಪಿತ್ತೋಡಾಪುಂಡು. ಅಂಚ ಅಮ್ಮ ಇಂಕುಂದು ಚಾಯ್ಗೆ ದೋಸೆ ಪುರ ಮಂತೇರು ಪಪ್ಪಲ ರೆಡಿ ಮಂತೊಂದುಲ್ಲೇರು ಲಗೇಜ್ ಪುರ. ಗಂಟೆಗೆ ಫ್ಲೈಟ್ ಆಂಡ ಒಂಜಿ 6 ಗಂಟೆಗೆ ಯಾನು ಏರ್ಪೋರ್ಟ್ ಉಪ್ಪೋಡಾಪುಂಡು ಪ್ರೊಸೀಜರ್ ಪುರ ಉಪ್ಪುಂಡು. ಇಲ್ಲು ಬುರ್ದು ಪೋನಾಗ ಮಸ್ತ್ ಬೇಜಾರಾಪುಂಡು. ಆಂಡ ಇಲ್ಲದ ಜವಾಬ್ದಾರಿನ ತರೆಟ ದೀವೊಂದು ಪಪ್ಪಮ್ಮನ ಪೊರ್ಲುಡು ತೂವೋಡು ಪನ್ಪಿನ ಒಂಜಿ ಆಸೆಡು ಪಿದೈ ಊರುಗು ಪೋವೊಂದುಲ್ಲೆ. ಪಪ್ಪಮ್ಮನೆರ್ದು ಮಲ್ಲ ದೇವರಿಜ್ಜಿ ಪಂದು ಎನ್ನದು ಪಪ್ಪಮ್ಮನ ಕಾರು ಪತ್ತದು ಪಿದೈ ಊರುಗು ಪಿದಡೊಂದುಲ್ಲೆ. ಇತ್ತೆ ಆಪುನ ಬೇಜಾರುನು ಪಂಡ್ರೆ ಪದಕುಲೆ ಇಜ್ಜಿ ಆತ ಬೇಜಾರಾಪುಂಡು ಇಲ್ಲದಾಗ್ಲೇನು ಬುರ್ದು ಪೋನಾಗ. ಏರ್ಪೋರ್ಟ್ ಎತ್ತುಂಡು ಏರ್ಪೋರ್ಟ್ ಎತ್ತಿನಾಗ ಆಡ್ಜರೆ ಆದಿತ್ತುಂಡು
ಆಯ್ಬಕ್ಕ ಏರ್ಪೋರ್ಟ್ ಜತ್ತದ ಲೀಡು ಬ್ಯಾಗನ್ ಪೂರ ದೀದು ದಡ್ನಿ ಇಂಚ ಲಾಸ್ಟ್ ಒಂಜಿ ಮೀಟ್ ಇಲ್ಲದಕ್ಲೇನು ಮಸ್ತ್ ಬೇಜಾರಾಪುಂಡು. ಮಿಗ್ದಿನ ಪೂರ ಆರಾದ್ ಪತ್ತದು ಇದಡಿ ಅಲ್ಪರ್ದು ಇತ್ತೆ ತಿಳ್ತೊಂದು ಪೋಂದುಲ್ಲ ಅಂಡ ಬೊಕ್ಕ ಮಸ್ತ್ ಬೇಜಾರಾತು ನಿಂಕ್ ಲೈನ್ ಉಂತದೆ ಚೆಕ್ಕಿಂಗ್ ಉಂಡು ಅಂಚ ಸತ್ಯ ಇಂಕ ಜೋರು ಬುಲ್ಪರ ಬತ್ತು ನಿಂಕ್ ತಡರ್ನೆ ತೀರ್ಜಿ ದಾಯನ್ ಬುಚ್ಚಿಜಿ ಜೋರು ಬುಲ್ತ್ಯಾನು ಹಿಂಗೆ ಕಂಟ್ರೋಲ್ ಮಾಡ್ತಾರೆ ನಾಯಿಜಿ ಅಲ್ಲೇ ಏರ್ ಹೋಸ್ಟ್ನಕ್ಲಿ ಪೋಂದಿಲ್ಲೇರು ನಾನು ಆಚೂರು ಕೊಡ್ತಿದ್ದೆ ಫ್ಲೈಟ್ ದಡೊಂದುಂಡು. ಅಲ್ಪ ತೋಜುನುಂಡತೆ ಅವೇ ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ವಿಮಾನಡಿ ಪೋಪುನಿ ತುಲೆ ಇತ್ತು ವಿಮಾನದ ಲೈ ಪೋಂದಿಲ್ಲ ಅವೇ ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಇತ್ತ ಉಳ್ಳಾಯ್ಡೆ ಪೋಂಡ ಸೀದಾ ವಿಮಾನದ ಲೈ ಏರ್ ಹೋಸ್ಟ್ ಲವ್ ಎದ್ದದೇರು ಅಲ್ಲೇ ವಿಮಾನದ ಲೈ ಬತ್ತೇನು ನಮ್ಮ ಸೀಟಡೇ ಪೋದು ಕುಲ್ಲಡು ಇಂಕ್ ವಿಂಡೋ ಸೀಟ್ ತಿಕ್ಕೀಜಿ ಅಂಚ ಇಚ್ಚಿಂದ ಕಂಡಿದ ಕೈ ತಲರ್ದು ವೀಡಿಯೋ ಪೊಲಿತ್ತುಂಡು ಅಲ್ಲಿ ಏರ್ ಹೋಸ್ಟ್ ಆರಕ್ಕ ಹಿಂಗೆ ಗುರ್ತೊಲ್ಲೇರು ಕುಡ್ಲದಾರು ಎಡ್ಡೆ ಪಾತೆರು ಇರಿಂದ ತುಲೆ ವಿಮಾನ ಇಂಚ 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 ಟರ್ನ್ ಆನಾಗ ಉಂಡತಿ ಇಂಚ ಇಂಚ ಪುರ ಆನಾಗ ವಿಮಾನ ಅಂಚಿ ಆನಗ ಮಸ್ತ್ ಪೋಡಿಗೆ ಹಾಪುಂಡು ತಾತ ಒಂದುಂಡು ವಿಮಾನ ಬೂರ್ಲಕ ಒಂದುಂಡು ಅಂಚ ಮಸ್ತ್ ಪೋಡಿಗೆ ಹಾಪು ಅಂಚ ವಿಮಾನ ಫುಲ್ ಜನ ಉಳ್ಳಿರ್ತಲೆ ಕಾಂಡೆದ ಫ್ಲೈಟ್ ಆಯ್ನಿರ್ದ ಅವರ ತುಲೆ ಇತ್ತಿನಿಕ್ಲಿಗ್ ಯಾನ್ ವಿಮಾನ ಲ್ಯಾಂಡ್ ಆನಾಗ ಪುರ ತುಲೆ ಎಂಚ ತೋಜುಂಡು ಪೆದಾಯಿ ಅವು ಪುರ ತೋಜ್ಪ ಒಂದುಲ್ಲೆ ತುಲೆ ಕೈತಲ ಒಂದು ಬತ್ತುಂಡು ದುಬೈ ಕೈತಲ ಒಂದು ಬತ್ತುಂಡು ಮುಟ್ಟ ಆನಾಗ ಎಂಚ ತೋಜುಂಡುಲೆ ವಿಂಡೋ ಚೂರು ದೂರ ಉಂಡು ಅಂಚ ಆತು ಝೂಮ್ ಅಂತ ತೋಜ್ಪಾರ ಈಜಿ ಅಡ್ಜಸ್ಟ್ ಮಂತ್ಲೆ ತುಲೆ ತಿರ್ತು ಬರೋದುಂಡು ಲ್ಯಾಂಡ್ ಆಯ್ರೆ ಆವೊಂದುಂಡು ಎಲ್ಲಿಯ ತೋಜುಂತಿನ ಭೂಮಿ ಪುರ ತುಲೆ ಮಲ್ಲ ಮಲ್ಲ ಬಿಲ್ಡಿಂಗ್ ಪುರ ಕೈತಲ ಒಂದು ಉಂಡು ತುಲೆ ವಿಂಡೋನೆ ತೂಂದು ಪುಲೆ ಅಪ್ಪ ನಿಕ್ಲೆ ಗೊತ್ತಾಪುಂಡು ತುಲೆ ಕೈತಲ ಒಂದು ಬತ್ತುಂಡು ಇತ್ತೆ ಜನಕ್ಕುಲು ಪೂರ ತೋಜುಂದಿಜ್ಜಿರ ಆಂಡ ಬಿಲ್ಡಿಂಗ್ ಪೂರ ಇಲ್ಲಿ ತೋಜುಂದುಂಡು ತುಲೆ ಅಲೆ ರೋಡ್ ಮಾತ ಇತ್ತೆ ಕಾರ್ ಪೂರ ಪೂಪುನ ತೋಜುಂಡು ವಿಂಡೋದ ರೆಕ್ಕೆಲ್ಲ ತೋಜುಂದುಂಡು ಸಾರಿ ಫ್ಲೈಟ್ದ ರೆಕ್ಕೆಲ್ಲ ತೋಜುಂದುಂಡು ತುಲೆ ಅಲೆ ಬಿಲ್ಡಿಂಗ್ದ ಕೈತಲ ಒಂದು ಬತ್ತುಂಡು ತಿರ್ತು ಬರೋದುಂಡು ತುಲೆ ಅಲೆ ರೋಡ್ ಮಾತ ಕೈತಲ ತೋಜುಂದುಂಡು ಅವೊಂಜಿ ತೂಪುನನೆ ಒಂಜಿ ಮಲ್ಲ ಖುಷಿ ತುಲೆ ಆಂಡ್ ಜತ್ತನ್ ತುಲೆ ವಿಮಾನ ಆಂಡ್ ಜತ್ತದ ಲಾಂಡ್ ವಿಮಾನ ಲ್ಯಾಂಡ್ ಆದ್ ಲಾಂಡ್ ತುಲೆಗೆ ಲ್ಯಾಂಡ್ ಆನಾಗ ಒಂಜಿ ಜೋರು ಸೌಂಡ್ ಆಪುಂಡು ಪಂಡ ವಿಮಾನದ ಚಕ್ರ ನೆಲಕ್ ರನ್ವೇಡ್ ತಾಗ್ನಾಗ ಮಸ್ತ್ ಜೋರು ಸೌಂಡ್ ಆಪುನಪ್ಪ ಪೋಡಿಗೆ ಆಪುಂಡು ಚೂರು ಒಯ್ತು ಪೋಪು ಫಾಸ್ಟ್ ಪೋಪು ವಿಮಾನ ಅಂಚಾಯ್ ಬೊಕೆಯಾನ್ ಎನ್ನ ಲಗೇಜ್ ಪೂರ ಪತ್ತೊಂದು ಲಗೇಜ್ ಪಂಡ ಹ್ಯಾಂಡ್ ಬ್ಯಾಗ್ ಮಾತ್ರ ಪತ್ತೊಂದು ಐಟ ಬಸ್ಸಿನ ತಿಪ್ಪುಂಡು ಆ ಬಸ್ಸಿಟ್ ಬರ್ತುಡು ಮಾತೆಲ್ಲ ಪ್ಯಾಸೆಂಜರ್ಸ್ನಕ್ಲು ಬರ್ತದು ಅವು ಸೀದಾ ಏರ್ಪೋರ್ಟ್ಗಲ್ಲಿ ತಂದು ಪೋಪುಂಡು ಅಲ್ಲೇ ಒಂಜಿ ವಿಮಾನ ಪೋಯಿನಿ ಈ ಬಸ್ಸಿಟ್ ಕುಲ್ಲುಡು ಬಸ್ ಏರ್ಪೋರ್ಟ್ಗಲೆ ತಂದು ಪೋಪುಂಡು ತುಲೆ ಏತು ವಿಮಾನ ತೋಜುಂಡು ತುಲೆಗೆ ಫ್ಲೈ ದುಬೈ ವಿಮಾನ ದುಬೈ ಏರ್ಪೋರ್ಟ್ ಅತೆ ಅಂಚ ಫ್ಲೈ ದುಬೈ ವಿಮಾನ ಎಮಿರೇಟ್ಸ್ ಒಂದು ಮಲ್ಲ ವಿಮಾನ ತುಲೆ ಎಮಿರೇಟ್ಸ್ ವಿಮಾನ ಕೆಲವು ಏರ್ಪೋರ್ಟ್ ಪ್ರೊಸೀಜರ್ ಆಯ್ಬಕ್ಕ ಲಗೇಜ್ ಕಲೆಕ್ಟ್ ಮಾಡ್ತಾರೆ ಬತ್ತೆ ನಮ್ಮ ಟ್ರೋಲಿ ಬ್ಯಾಗ್ ಪೂರ ಮುಲ್ಪ ಬರ್ಪುಂಡು
ಮುಲ್ಪ ಕಲೆಕ್ಟ್ ಮಂತ್ನಾಂಡ ನಮ್ಮ ಉಂತುದು ಐಕಿ ಲಗೇಜ್ ನಮ್ಮ ಒಂಜಿ ಪುದರ್ ಇಜನ ಒಂಜಿ ಮಾರ್ಕ್ ಮಂತಿತ್ತನ ನಮ್ಮ ಲಗೇಜ್ ಗೊತ್ತಾಪುಂಡು ಇಜನ ನಮ್ಮಂಚಿನ ಲಗೇಜ್ ಬೇತೆ ಬೇತೆ ಇಪ್ಪುನಂಡ ನಮ್ಗೆ ಕನ್ಫ್ಯೂಷನ್ ಆಪುಂಡು ಇಜನ ಕನ್ಫ್ಯೂಷನ್ ಆದ ಬೇತೆಗಳು ದೆಪ್ಪುಂಡು ಪೋಯಿರು ನಮ್ಮಂಚಿನ ಲಗೇಜ್ ಇತ್ತಂಡ ಐಕ್ ನಮ್ಮ ಲಗೇಜ್ ನಮ್ಮ ಒಂಜಿ ಪುದರ್ ಬರೆಂಡ ಆಪುಂಡು. ಬೊಕ ಯಾನ್ ಟ್ಯಾಕ್ಸಿಡ್ ಅಲ್ಕಾರಾಮ ಪ್ಲೇಸ್ಗೆ ಬತ್ತೆ ದುಬೈ ಫ್ರೇಮ್ದ ಕೈತಲೆ ಊರುಪುನಿ ಅಲ್ಕಾರಾಮ. ಓಕೆ ಗಾಯ್ಸ್ ಇನ್ನಿತ ವ್ಲಾಗ್ ಮುಗ್ತೊಂದುಲ್ಲೆ ಗಾಯ್ಸ್. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಂತ್ಲೆ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮಂತ್ಲೆ. ಬಾಯ್ ಗಾಯ್ಸ್.